ಅನ್ನುದಿನ ನಮ್ಮನ್ನು ಕಾತೊಂದು ಬರ್ಪಿನಂಚಿನ ಸೀಮೆ ದೇವರಾಯಿನ ಮಹಾಲಿಂಗೇಶ್ವರಗೂ ತಲೆತಕ್ಕಾದು ನೆನವರಿಕೆ ಮತ್ತೊಂದು ಸ್ಥಳ ಸಾನ್ನಿಧ್ಯ ಮಾತ್ರ ದೈವನಿಗೂ ಪುಣ್ಯ ಪಾಡೊಂದು ಸೇರ್ತಿನ ಮಾತ ಮಾಧ್ಯಮ ಮಿತ್ರರಿಗೂ ದುಂಬತ್ತ ಯಾನಿಗೆ ಎಡ್ಕೊಂಡು ಎಂಕಲ್ನ ಈ ತುಳು ಅಪ್ಪೆ ಕೂಟ ಪುತ್ತೂರು ಪಂಪಿನ ಒಂಜಿ ಎಡ್ಡೆ ಕೂಡ ಲೇಸನ ಎಂಕಲ್ ಆಯೋಜನೆ ಮಂತೊಂದ ಐತ ಉದಿಪನ ಅಮ್ಮನ ಬಲ್ಮನ ಬೊಕ್ಕ ಪಂಚ ಮಿನದನ ಲೇಸು ಪಂಪಿನ ಒಂಜಿ ಮೋಕ್ಯದ ಲೆಪ್ಪೋಲೇಖ ಎಂಟ್ಲ ಬತ್ತದ ಮೂಲಕ ಆನಿ ನಡಪುನಂಚಿನ ಈ ತುಳು ಅಪ್ಪೆ ಕೂಟದ ಉದಿಪನನ್ನು ಮಲ್ಪಿನಾರು ಸಾಧ್ವಿ ಶ್ರೀ ಮಾತಾನಂದಮೈ ಶ್ರೀ ಗುರುದೇವದತ್ತ ಸಂಸ್ಥಾನ ಶ್ರೀ ಕ್ಷೇತ್ರ ಒಡಿಯೂರು ಅವೇ ರೀತಿ ಆ ತುಳು ಅಪ್ಪೆ ಕೂಟದ ಗುರ್ಕಾರ್ ಮೇಲೆ ವಹಿಸುವನ್ನಾರು ಎಸಿ ಬಂಡಾರ್ಲ ಗುರ್ಕಾರ್ ಅಖಿಲ ಭಾರತ ತುಳು ಒಕ್ಕೂಟ ರಿಜಿಸ್ಟರ್ಡ್ ಕೂಡ್ಲ ಅವೇ ರೀತಿ ಮಾನಾದಿಗದ ಬಿನ್ನೆರಾದ ಕೇಶವ ಪ್ರಸಾದ್ ಮುಳಿಯ ಗುರ್ಕಾರ ವ್ಯವಸ್ಥಾಪನಾ ಸಮಿತಿ ಮಹಾಲಿಂಗೇಶ್ವರ ದೇವಾಲಯ ಪುತ್ತೂರು ನಮ್ಮ ಮಾತೆರ್ನಲ ಮೆಚ್ಚುಗೆದ ಒಂಜಿ MLA ಪಂಡಲ ತಪ್ಪ ಒಂದು ಶ್ರೀ ಅಶೋಕ್ ಕುಮಾರ್ ರೈತರ ಶಾಸಕರು ಪುತ್ತೂರು ವಿಧಾನಸಭಾ ಕ್ಷೇತ್ರ ಅವೇ ರೀತಿ ಕುಮಾರಿ ಭಾಗೀರಥಿ ಮುರುಳ್ಯ ಶಾಸಕರ ಸುಳ್ಯ ವಿಧಾನಸಭಾ ಕ್ಷೇತ್ರ ಮೊದಲ ರಡ್ಜೆ ಅಲ್ಲ ಮಾಮಲ್ಲ ಬಿನ್ನೆರಾದ ನಮ್ಮ ಈ ತುಳು ಅಪ್ಪೆ ಕೂಟದ ಲೇಸಡ್ ಸೇರೋದು ಮಲ್ಲ ಬಿನ್ನೆರಾದ ಶ್ರೀ ಕೆ ಸೀತಾರಾಮ ಸವಣೂರು ಸಂಚಾಲಕರು ಸವಣೂರು ವಿದ್ಯಾಲಕ್ಷ್ಮಿ ವಿದ್ಯಾಸಂಸ್ಥೆ ಶ್ರೀ ವಿಜಯ ಹಾರ್ವಿನ್ ಸಂಚಾಲಕರು ಸುಧಾನ ಶಿಕ್ಷಣ ಸಂಸ್ಥೆ ಪುತ್ತೂರು ಶ್ರೀ ಜಯಂತ ನಡುಬೈಲು ಸಂಚಾಲಕರು ಅಕ್ಷಯ ಗ್ರೂಪ್ ಪುತ್ತೂರು ಶ್ರೀಮತಿ ವಿಜಯಲಕ್ಷ್ಮಿ ಪ್ರಸಾದ್ ರೈ ಮಾಜಿ ಸದಸ್ಯರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಶ್ರೀ ಉಮೇಶ್ ನಾಯಕ್ ಗುರ್ಕಾರರ ಕನ್ನಡ ಸಾಹಿತ್ಯ ಪರಿಷತ್ ಪುತ್ತೂರು ಶ್ರೀ ಪ್ಯಾಟ್ರಿಕ್ ಸಿಪ್ರಿಯನ್ ಮಸ್ಕರೆನೆಸ್ ಗುರ್ಕಾರರ ತುಳುಕೂಟ ಪುತ್ತೂರು ಶ್ರೀ ವಿಜಯಕುಮಾರ್ ಭಂಡಾರ್ ಹೆಬ್ಬರ್ಬೈಲು ಅಜ್ಜುಕೇರು ನಮ್ಮ ಪೂವರಿ ತುಳು ತಿಂಗೊಳದ ಪತ್ರಿಕೆದ ಶ್ರೀಮತಿ ಹರಿಣಾಕ್ಷಿ ಜಯಶೆಟ್ಟಿ ಗುರ್ಕಾರ ತುಳು ಅಪ್ಪೆ ಕೂಟ ಪುತ್ತೂರು ಅವೇ ರೀತಿ ಈ ನಮ್ಮ ತುಳು ಅಪ್ಪೆ ಕೂಟ ಪುತ್ತೂರು ದಾಯ ಸ್ಥಾಪನೆ ಅಂಡ ಬಂದಿನಂಚಿನ ಒಂದು ವಿಚಾರವನ್ನು ಮನಸ್ಸಿಡಬರು ನಮ್ಮ ವಕೀಲರೆಲ್ಲ ಅವೇ ರೀತಿ ಮಾಜಿ ಸದಸ್ಯರು ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಶ್ರೀ ಕುಂಬ್ರಾ ದುರ್ಗಾ ಪ್ರಸಾದ್ ರೈಕಲ್ ಬೇರ್ನ ನೇತೃತ್ವದ ಪನೊಲಿ ಅಥವಾ ಮುತುವರ್ಜಿಂದ ಪನೊಲಿ ತುಳುಕೂಟ ಪುತ್ತೂರು ಇತ್ತಂಡ ಅವೇ ರೀತಿ ಒಂಜಿ ಅಪ್ಪೆ ತುಳುಕೂಟ ಆವುಡು ಪನ್ಪುನ ಆರ್ನ ಒಂಜಿ ಆಶಯದ ಲೆಕ್ಕನೆ ಆರೆಗೆಂಕ್ಲ ಸಹಕಾರ ಕೊರೊಂದು ನಮ್ಮ ಎಸಿ ಬಂಡಾರ್ನ ನಿರ್ದೇಶನದ ಲೆಕ್ಕನೆ ಈ ಒಂಜಿ ಕೂಟನು ಎಂಕ್ಲ ಸ್ಥಾಪನೆ ಮಂತೊಂದ ನೆಟ್ಟು ನಡಪುನಂಚಿನ ಸುಮಾರು ಕಾರ್ಯಕ್ರಮಗಳುಂಡು ಬಹುಶಃ ಐನು ಪನೊಂದು ಕೂಡ ಸುಮಾರು ಗೊತ್ತಾವದ ದಯಪಟ ಪತ್ರಿಕೆಯಲ್ಲಿ ಮೊದಲ ಬೇಕು ಇದು ತೂಂದು ನಿನ್ನ ಮಾತೆಲ್ಲ ತುಳುಂದು ಪಂಡ ದಯಪಂಡ ಈ ತಮ್ಮನ ಬಲ್ಮನ ಮಾನಾದಿಗೆ ಪಡೆಪಿನಂಚಿನ ಸಾಧಕಿಯರು ಕೆಲವು ಇಲ್ಲಿ ನೆನತುದುಪ್ಪೇರು ಬರ್ಯಾತ್ ಮಲ್ಲ ತಿಳಿದು ಅಥವಾ ಗಮ್ಮತ್ತು ಅಂತ ಕಾಸುವಲ್ಲ ಕೊರಪಿನಕ್ಲೇನೆ ಇಂಚಿನಕ್ಲೇನು ಒಂಜಿ ಸಾಧನೆ ಪಡೆದು ಸಾಧಕಿಯರು ಪಡೆದು ಗುರುತಿಸಮನೆ ನಿಂತು ತೆರೆಯೋದುಪ್ಪರು ಆಂಡ ಎಂಕಲು ಒಲಾಂಡ ಒಂಜಿ ಮೂಲೆ ಡಕ್ಲನ ಬೇಲೆ ಮತ್ತೊಂದು ಇತ್ತದು ಹೆಚ್ಚಿಗೆ ಅದು ಏರೆಗ್ಲ ಒಂಜಿ ತೆರಿಪ್ಪು ಲೆಕ್ಕ ಇಪ್ಪುಜೇರು ಅಂಚಿನ ಬರ್ಯಾತ್ ಎಡ್ಡೆ ಬೇಲೆ ಮಂತಿನಂಚಿನ ಸಾಹಿತ್ಯ ಪುಲಮರ್ದು ನೆಟ್ಟು ಶ್ರೀಮತಿ ಬಲ್ಲೂಕರಾಯ ಪನ್ಪುನ ಒಂಜಿ ಹಿರಿಯ ಲಕ್ಷ್ಮೀ ಬಲ್ಲೂಕರಾಯ ದಯಪಂಡ ಮರ್ದಲೇನು ಕೊರೊಂದು ಒಂಜಿ ಜೀವನ ಒರಿತೊಂದು ದುಂಬುದ ಕಾಲೊಡ್ದು ದಯಪಡಿತ್ತೆ ನಮ್ಮ ಡಾಕ್ಟರ್ ನಡಿಕೆ ಪೋಪ ಈ ತುಳು ಸಂಸ್ಕಾರ ದಾದಂದು ಪನ್ಪುನೇನೆ ಕೆಲವ ಒಂಜಿ ವಿಚಾರನಲ್ಲ ಇತ್ತೆದ ಜೋಕ್ಲಿಗೆ ಎಂಕಲ್ ತೆರಿಪಾವುಡು ಪನ್ಪುನಂಚಿನ ಉದ್ದೇಶದ ದಿವಂದು ಆರೇನಿ ಎಂಕಲ್ ಕೆಮ್ಮಿಂಚೆ ಐದು ಬುಕ್ಕ ಕರ್ನಾಟಕ ಕಲಾರತ್ನ ಪನ್ಪಿನ ಐತೊಟ್ಟಿಗೆ ಆರ್ಯಭಟ ಪ್ರಶಸ್ತಿ ಪುರಸ್ಕೃತ ಭರತನಾಟ್ಯ ಕಲಾವಿದೆ ಮಾತೆಲ್ಲ ತೆರೆದು ಪುನರ್ ವಿದೂಷಿ ನಯನಾ ವಿ ರೈ ಗುದ್ಕಾಡಿ ಪಂಡ ಸಾಹಿತ್ಯ ಸಂಗೀತ ಭರತನಾಟ್ಯ ನೆಕ್ಕಲ ಎಂಕಲ ಪ್ರಾಧಾನ್ಯತೆ ಕೊರಪ ಪಂಪರಂಜನ ಉದ್ದೇಶದಿ ಒಂದು ಆರ್ಯನೆಂಕಲ ಮಾನಾದಿಗೆ ಮಲ್ಪೆರಲ್ಲ ಅವೇ ರೀತಿ ಶ್ರೀಮತಿ ಪ್ರೇಮಲತಾ ರಾವ್ ಒಂದು ರೀತಿಯ ಸಂಘಟಕರು ಮಾಜಿ ನಮ್ಮ ಪುರಸಭೆದ ಅಧ್ಯಕ್ಷರೆಲ್ಲ ಅಂದ್ರೆ ಎಂಕಲ ತುಳು ಅಪ್ಪೆ ಕೂಟದ ಗೌರವ ಗುರ್ಕಾರಲ್ಲ ಅಂದ್ರೆ ಆರೆಲ್ಲ ಈ ಪೊರ್ತುಗೆಂಕಲ ಒಂಜಿ ಸಾಮಾಜಿಕ ಸೇವೆ ಪಂಪಿನಂಚಿನ ನೆಲೆಟ್ಟು ಆರಿಗೆ ಮಾನದಿಗೆ ಮಲ್ಪೊಡೋದಲ್ಲ ನನ್ನೊಡ್ತಿ ವಿದೂಷಿ ಅಪರ್ಣ ಕೊಡಂಕೇರಿ ದಯಪಂಡ ಹಿರಿಯ ಕೇರಿ ಮತ್ತೊಂದು ಕೋಂಡ ಒಂಜಿ ಹಳೆ ಬೇರು ಹೊಸ ಚಿಗುರು ಸೇರಿದರೆ ಪಂಪಿರು ಅಂಚಾಗ ಎಲ್ಲೇ ಜೋಕ್ಲೆಲ್ಲ ಮಲ್ಪೋಡು ಪಂಪನಂಚಿನ ಕಾರಣದಿ ಒಂದು ವಿದೂಷಿ ಅಪರ್ಣ ಕೊಡಂಕೇರಿ ಸಂಗೀತ ಭರತನಾಟ್ಯ ಕಲಾವಿದೆ ತುಳು ಲಿಪಿಟ್ ಭಗವದ್ಗೀತೆನ ಅಚ್ಚಿಮಲ್ತಿನಂಚಿನ ಒಂಜಿ ಪೊಣ್ಣು ಬೇರೆಲ್ಲ ಇಲ್ಲ ಮಾನದಿಗೆ ಮಲ್ಪಿರಲ್ಲ ಅವೇ ರೀತಿ ಹೈನುಗಾರಿಕೆ ಕೃಷಿ ತುಳು ಪಂಡ ಕೃಷಿಗೆ ನಮ್ಮ ಭಾರಿಯಾದ ಪ್ರಾಧಾನ್ಯತೆ ಕೊರಪ ಅಂಚ ಶ್ರೀಮತಿ ಪ್ರೇಮಲತಾ ಮಾಧವ ಬಂಗೇರ ಪನ್ಪುನಾರಿನ ಹೈನುಗಾರಿಕೆ ಕೃಷಿ ಪನ್ಪಿನ ಈ ನೆಟ್ಟು ನಮ್ಮ ಅಕ್ಕಿನ ಮಾನದಿಗೆ ಮಲ್ಪಿರಲ್ಲ ಅವೇ ರೀತಿ ತುಳುತ ವಿಚಾರಲು ಮರತೊಂದು ಪೂಪಿನಂಚಿನ ಈ ಪೊರ್ತುಡು ಆ ಒರಿಯೋಡೊಂದು ಪನ್ಪುನ
ಅಂಚಿನ ನೆಟ್ ತುಳು ಕಬಿ ಕೂಟ ಪನ್ಪಿನಂಚಿನ ಒಂಜಿ ವಿಚಾರಗಳದಿ ಒಂದು ಅಪ್ಪೆ ಮಣ್ಣ ಕಮ್ಮೆನ ದಯಬಂಡ ತುಳು ಅಪ್ಪೆನ ಜಕ್ಕೆಂಡು ಕುಡ್ಡಿನಂಚಿನ ನಮ್ಮ ಮಾತೆಲ್ಲ ತುಳುನು ಮದಪ್ಪೆರ ಬಲಿ ಪನ್ಪಿನಂಚಿನ ಆ ಇರಾದಿನದಿ ಈ ಅಪ್ಪೆ ಮಣ್ಣು ತಮ್ಮನ ಪನ್ಪಿನ ಕಮ್ಮೆನ ಪನ್ಪಿನ ಅಪ್ಪೆನ ಮಣ್ಣು ಅಥವಾ ಅಪ್ಪೆನ ಮಡಿಲು ಏತೊಂಜಿ ನಮಕ್ ಒಂಜಿ ಪ್ರಶಸ್ತಿತೆಯನ್ನು ಕೊರ್ಪುಣು ಅಥವಾ ನಮಕೊಂಜಿ ಬೆಂಗಾವಲು ಕೊರ್ಪುಣು ಪಂಡಲ ಅವು ತಪ್ಪ ಐನು ಒರಿತೊಂದು ಬರ್ಬೋಡು ಪನ್ಪಿನಂಚಿನ ಉದ್ದೇಶದಿ ಈ ಒಂದು ತುಳು ಕವಿ ಕೊಟ್ಟಲ್ಲ ಏಕೆ ಮತ್ತೊಂದಲ್ಲ ನೆತ್ತ ಗುರ್ಕಾರ್ಮೇನು ವಹಿಸೋನ್ನ ನಮ್ಮ ಮಾತೆರನಲ್ಲ ಪ್ರೀತಿದ ಮಾಜಿ ಶಾಸಕರ ನಂಚಿನ ಶ್ರೀಮತಿ ಶಕುಂತಲಾ ಟಿ ಶೆಟ್ರ್ ಅವೇ ರೀತಿ ನೆಟ್ಟು ಪಾಲ್ಪಡೆವನಗಳ ಅಪೂರ್ವ ಕಾರಂತ್ ಸಂಧ್ಯಾ ಎಸ್ ರಾವ್ ಪುತ್ತೂರು ದೇವಕಿ ಬನ್ನೂರು ರೋಹಿಣಿ ರಾಘವಾಚಾರ್ಯ ಶಾಂತಾ ಪುತ್ತೂರು ಪರಮೇಶ್ವರಿ ಪ್ರಸಾದ್ ಶಾರದಾ ಕೇಶವ್ ನಾಯ್ಕ್ ಸುಪ್ರೀತಾ ಚರಣ್ ಪಾಲಪ್ಪೆ ರಮ್ಯಶ್ರೀ ಸುನೀಲ್ ಸರ್ವೆ ನೆತ್ತ ಸಂಚಾಲಕತ್ವವನ್ನು ವಹಿಸುವన్నారు ಶ್ರೀಮತಿ ಶಾಂತಾ ಕುಂಟಿನಿ ಬುಕ್ಕ ಶ್ರೀಮತಿ ವಸಂತ ಲಕ್ಷ್ಮಿ ಪುತ್ತೂರು ಅವೇ ರೀತಿ ನೆತ್ತ ಲೇಸದ ಸುಧಾರಿಕೆ ಮಂತ್ರಿನಾರ ಮಲ್ಲಿಕಾರ್ಜುನ ಗುಂಡ್ಯಡ್ಕ ಐದು ಬುಕ್ಕ ನಮ್ಮ ಒಂಜಿ ಕಬ್ಬಿನ ತುಳು ಮಹಾಭಾರತ ಮಹಾಕಾವ್ಯದ ಒಂಜಿ ವಾಚನ ವ್ಯಾಖ್ಯಾನ ನಡಪೆರೊಂಡು ದ್ರೌಪದಿ ಸ್ವಯಂವರ ಪನ್ಪಿನೇನು ನಿನ್ನ ವಾಚನ ಮಲ್ಪಿನಾರು ಡಾಕ್ಟರ್ ಶೋಭಿತಾ ಸತೀಶ್ ವ್ಯಾಖ್ಯಾನ ಮಲ್ಪಿನಾರು ಕವಿತಾ ಅಡೂರು ಪುತ್ತೂರು ಮುಕ್ಕಲು ಮಾತ ನಮ್ಮ ಈ ತುಳು ಅಪ್ಪೆ ಕೂಟದ ಪದುಕೆರಾದುಲ್ಲಿರ ಪನ್ಪಿನಂಚಿನ ಸಂತೋಷದ ನಮ್ಮಡುಂಡು ಅವೇ ರೀತಿ ಜೋಕಲೆ ತೆಲಿಕೆ ನಲಿಕೆ ಪದ ರಂಗಿತೋ ಪನ್ಪಿನ ಈ ಒಂಜಿ ಪೊರಲ ಕಂಠದ ಒಂಜಿ ಲೇಸನ ನಮಕ ಹೊರೊಲ್ಲೇರು ವಿವೇಕಾನಂದ ಕನ್ನಡ ಮಾಧ್ಯಮ ಶಾಲೆ ತೆಂಕಿಲ ಪುತ್ತೂರು ಮುಲ್ಪದ ಜೋಕುಲು ಅವೇ ರೀತಿ ಈ ತುಳುವಪ್ಪೆ ಕೂಟದ ಮಾತ ಅಪ್ಪೆನಕಲ್ನ ಜೋಕುಲ್ಲ ಸೇರೊಂದು ಅಕಲ್ಲ ತೆಲಿಕೆ ನಲಿಕೆ ಪನ್ಪಿನಂಚಿನ ಒಂಜಿ ಚಾತುರ್ಪದ ಜೋಕುಲಿನ ತುಳು ಪದರಂಗಿತರ ನೆಟ್ಟು ನಡಪೆರೊಂದು ನೆತ್ತ ಸಂಚಾಲಕಿಯರಾದ ಡಾಕ್ಟರ್ ಶೋಭಿತಾ ಸತೀಶ್ ಲೇಸನ್ನು ಸುಧಾರಿಕೆ ಮಲ್ಪುನಾರ ಹರ್ಷಿತಾ ರೈ ಕುತ್ಯಾಡಿ ಐದು ಬುಕ್ಕ ಸಾಂಪ್ರದಾಯಿಕ ದುತ್ತೈತು ತೂಪರಿಕೆ ಪನ್ಪಿನಂಚಿನ ಆ ಒಂದು ಕಾರ್ಯಕ್ರಮದ ನಡಪೆರೊಂಡು ಭಾರತೀಯ ದುತ್ತೈತ್ಯ ಮದತು ಪೋಪಿನಂಚಿನ ಗೊತ್ತುಡು ಐದಿಕ್ಕಲು ತೋಜ್ಪಾವುಡು ಪನ್ಪಿನಂಚಿನ ಆ ಇರಾದಿನ ಒಂದು ನೆತ್ತ ಸಂಚಾಲಕತ್ವವನ್ನು ವಹಿಸೊಂದಿರು ರೋಹಿಣಿ ರಾಘವ ಆಚಾರ್ಯ ಬುಕ್ಕ ಸವಿತಾ ರೈ ಮದಕ ಐದು ಬುಕ್ಕ ನಮ್ಮ ಈ ಲೇಸಡ್ ಸೇರ್ದಿನಕ್ಲೆ ಒಂಜಿ ಅದೃಷ್ಟ ಪಂತ ಪನ್ಪುನಂಚಿನ ಒಂಜಿ ಬಹುಮಾನನುಲ್ಲ ಎಂಕ್ಲ ಕೊರಿಯರುಲ್ಲ ಎಂಕ್ಲ ಆ ಲೇಸು ಶುರುವಾದ ಮುಗಿಪ್ಪು ನಾಡಿ ಮುಟ್ಟಲೆ ರಡ್ಡರೆ ಗಂಟೆಲ ಮಾತೆರಲೆಂಕ್ಲೆ ತುಂಬು ಹೃದಯದ ಸಹಕಾರ ಕೊರಡೊಂದು ಪಂಡದು ಕೇನೊಂದುಲ್ಲ ಎಂಕಲ್ನ ತುಳು ಅಪ್ಪೆ ಕೂಟದ ಗುರ್ಕಾರ್ದ್ಯಾಧ್ಯಾನ ಹರಿಣಾಕ್ಷಿ ಜೆ ಶೆಟ್ಟಿ ಪ್ರಧಾನ ಕಾರ್ಯಂತರಾದ ವಿದ್ಯಾಶ್ರೀ ಎಸ್ ತುಳುನಾಡು ಅವೇ ರೀತಿ ಪಣವದ ಪಾಲವಿರಾದ ಭಾರತಿ ವಸಂತ್ ಗೌರವ ಗುರ್ಕಾರ್ರಾದ ಪ್ರೇಮಲತಾ ರಾವ್ ಐದು ಬುಕ್ಕ ಪಿರಸೈಗಡೆ ಮಾತೆಲ್ಲ ಏನೇನು ಉಳ್ಳೇರ್ಪಣ ಬಹುಶಃ ಪಾತ್ರವನ್ನು ಕೂಡ ಸುಮಾರು ಕೊಡ್ತಾವದನ್ನು ಎಂಕಲ್ಲ ಕವಿಕ್ಕಲಾಯ ನಂಚಿನ ವಸಂತ ಲಕ್ಷ್ಮಿ ಉಳ್ಳೇರು ಅವೇ ರೀತಿ ಶಾಂತಾ ಕುಂಟಿನಿ ಉಳ್ಳೇರು ಮಲ್ಲಿಕಾ ಜೇರೈ ಉಳ್ಳೇರು ಬಹುಶಃ ಕವಿಕ್ಕಲೇ ಎಂಕಲ್ ನೆಡು ಬಾಯಾತ ಜನ ಸೇರೊಂದೇರು ವಸ್ತುನಿಷ್ಠತೆ ವಿಶ್ವಾಸಾರ್ಹತೆ ನಿಖರತೆಗಾಗಿ ನೋಡ್ತಾ ಇರಿ ನ್ಯೂಸ್ ಪುತ್ತೂರು ಜನಮನದ ಪ್ರತಿಧ್ವನಿ.